Hi guys, ಮತ್ತೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ತulu ಯೂಟ್ಯೂಬ್ ಚಾನಲ್. ಸೊ ini ಒಂಜಿ ಸ್ಪೆಷಲ್ ರೆಸಿಪಿ ಡೆಂಜಿ ಸುಕ್ಕ ಮಲ್ತೊಂದುಲ್ಲ. ಸೊ ನಿಕ್ಲೆ ತೈಪಾವ ಎಂಚ ಮಲ್ಪನ ಅಂದು. ಸೊ ಏರ್ಲ ವಿಡಿಯೋ ಸ್ಕಿಪ್ ಆಗ್ಪಡ್ಚಿ ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ಒಕ್ಕ ಏರ್ ಬರೆಂಡ್ ಸಬ್ಸ್ಕ್ರೈಬ್ ಮಲ್ತೀರಾ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಪನೊಂದು ಏಕಲ ಡೆಂಜಿ ಸುಕ್ಕ ಬ್ಲಾಗ್ನು ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಇತ್ತ ಫಸ್ಟ್ಗೆ ಬೇವರೆ ಒಂಜಿ ಕೊಯ್ಯರೆ ಪೋಂದುಲ್ಲ ಬಲಿ ಪೊಯ್. ಓಕೆ, ಬೇವರೆ ಕೊಯ್ಯರೆ ಬತ್ತಡು ಬೇವರುಂಡು ಮಿತ್ತರ್ಲುಂಡು ತಿರ್ತುಡುಂಡು ಊರುಂಡು ಮೂಲು ಬೀರದೆಲ್ಲ ಊರು పోతుండేటే ಬೇರೆ ಮೂಲುಂಟು ಅಲ್ಲೇ ಮೂಲೊಂಜಿ ಪೀರ ಆತನಿಗೆ ತೇಪ ಅದೇ ಪೀರದಿಲ್ಲ ಪೀರೆ ದುಬೈಡು ಪೀರ ಹತ್ರ ಎಲ್ಲ ಪೀರ ಹತ್ರ ಮೂಲು ಅಂಚನೆ ಬರಿಟ್ಟು ತೋನಕದೆ ದಾಳಿಂಬೆ ಎಲ್ಲ ಕಾಯಿ ಆತಂಡು ದಾಳಿಂಬೆ ಆತಂಡು. ಫಸ್ಟ್ ಗಿತ್ತೆ ಬೇರೆ ಕೊಯ್ಕ ಬೇರೆ ಮಿತ್ತು ಬರೋಂಡು ಮಾರೆ. ಫೈನಲಿ ಬೇವ್ರೆ ಕೊಯ್ತಲಾಂಡು ಯಾವ ಈತ ಯಾವ ಬೇವ್ರೆ. ಓಕೆ, ರಾತ್ರಿ ಎಲ್ಲ ಹೇಳ್ಕೊಬಾರ ಉಂಟು ಹೆಂಗೆ ಗೊತ್ತಿದ್ದೆ ಪ್ರಸಾದ ಗೊತ್ತಾ ಎಲ್ಲ ಪ್ರಸಾದ ಉಂಟು ಹಾಗೆ ಬರೀಬೋದು. ಮಲ್ಲ ಮಾರೆ ಡೆಂಜಿ ಅವರಿ ಬಂದ ಡೆಂಜಿ ಮಾರೆ ಕ್ಲೀನ್ ಮಾಡ್ಕೊಂಡು ಕ್ಲೀನ್ ಮಾಡ್ಕೊಂಡು ಡೆಂಜಿ ಬಂದ ಡೆಂಜಿ ಫೈನಲಿ ಕ್ಲೀನ್ ಪೂರ ಬರ್ತದ ರೆಡಿ. ನಾನು ಮಸಾಲೆ ರೆಡಿ ಅಲ್ಪ ಡೆಂಜಿ ಸುಕ್ಕ ರೆಡಿ. ಓಕೆ, ಊಟ ಮುಂಚೆ ರೆಡಿ. ಫಸ್ಟ್ ಫ್ರೈ ಮಾಡ್ಕೊಡು, ಮುಂಚೆ ಫ್ರೈ ಮಾಡ್ಕೊಡ ಫಸ್ಟಿಗೆ ನೀರಲ್ಲಿ ಕಟ್ಟಿಂಗ್ ಆಗುತ್ತೆ. ಫಸ್ಟ್ ಮುಂಚೆ ಫ್ರೈ ಮಾಡ್ಕೊಡ. ಫ್ರೈ ಆಗಿ ನೆಕ್ಸ್ಟ್ ಕೊತ್ತಂಬರಿ ಹಾಕೋದು. ಕೊತ್ತಂಬರಿ ಜೀರಿಗೆ ಮೆಂತ್ಯ ಬರ ಹಾಟಾಡು ಫ್ರೈ ಆಡು. ಮುಂಚೆ ಕೊತ್ತಂಬರಿ ಜೀರಿಗೆ ಬರ ಫ್ರೈ ಆಡು. ನೆಕ್ಸ್ಟ್ ನೀರುಳ್ಳಿ ಅಂತ ಫ್ರೈ ಮಾಡ್ಬೋದಾ. நீர் பாடு சரணாடு மஞ்சள் பாடுதா. உப்பு பாடுதா. உப்பு பாடுதா. ಅಂತ ಬಾರಿ ಸಮಯ ಗಂಜಿ ಕೊಟ್ಟಿಲ್ಲ ಗಂಜ ಓಕೆ ಇದುವರ್ಕ ಓಕೆ ಕಡೆ ಬಿಡ್ಲೆ ಫುಲ್ಲು ಕಡಕ್ ಎಕ್ಸ್ಪರ್ಟ್ ವಿಖ್ಯಾತ ಪ್ರೋ ಒಳ್ಳೆ ವೈಕ್ ಕಮ್ಮಿ ಇಲ್ಲ ಒಂದು ಒಂದು ಜಾಸ್ತಿ. ಓಕೆ, ಅರೆಪ್ ರೆಡಿ ಆದ್ರೆ ಬೆಂದಿಗೆ ಮಧ್ಯದಲ್ಲಿ ಉಪ್ಪು ಆದಂತೆ ವೈಪಡವು. ಸ್ಪೆಷಲ್ ಇಲ್ಲಿ ಚಿಕನ್ ಮಾಡೋದಿಲ್ಲ. ಚಿಕನ್ ಭಯಂಕರ ಚಿಕನ್ ಸುಕ್ಕ ಮಾಡ್ಬೋದು ಅಂತ ಪ್ಲಾನ್. ಫಸ್ಟ್ ಟೈಮ್ ಸುರುಕ್ ಮಾಡೋದಿತ್ತು. ಒಂದ್ಸರಿ ಸುರುಕ್ ಡಿಸೈಡ್ ಮಾಡಿದ್ದ ಇನ್ನೊಂದು ಟ್ರೈ ಮಾಡ್ತೀನಿ. ಆಲ್ ದ ಬೆಸ್ಟ್.
ಆಲ್ ದ ಬೆಸ್ಟ್. ಎಟ್ಟೆ ಓಡು ಸಾಂಬಾರ್ ಇದೆಲ್ಲ ವಿಖ್ಯಾತ ವಿಖ್ಯಾತ ಬಾಳೆ ಅಂತೆ ಬಂದ್ರಲ್ಲಿ ಅಲ್ಲ ನೀ ಸ್ಪೆಷಲ್ ಗೋರಿ ವೇಣುದ ಕೋರಿಗೆ ಅಲ್ಲ ಬಾಡಿಯರು ವೇಣುದ ಕೋರಿ ಮಾಡೋದಿಲ್ಲ ಕುಕಿಂಗ್ ಮಾಸ್ಟರ್ ಚೆಫ್ ಗೊತ್ತಾ ಚೆಫ್ ಚಿಕ್ಕಮಂಗ್ಳೂರು ಚೆಫ ಚಿಕ್ಕಮಂಗ್ಳೂರು ಅಂತಿಡು ಏಕಲ ಸಚಿನ್ ಇರಲಿ ಇದ್ರೆ ಉಟ್ಪ ಒಂದಿಲ್ಲ ನೀರು ಫುಲ್ ಮಸಾಲ ಎಕ್ಸ್ಪರ್ಟ್ ಸಚಿನ್ ಇರು ಮತ್ತೆ ಸಚಿನ್ ಗೈಸ್ ಹಾಯ್ ಬಲೆ ತಿನ್ಕ ಪಂಚಿನ ರಸಗಿ ಕೋಡ್ ಬಂಡ ಅತ್ತೀರ ಪಂಚಿ ವಚ್ಚಿದ್ದೀನಿ ಪ್ರಭು Teka. Ini dapat tiga. ಅದೇ 10 ಮಿನಿಟ್ 10 ಮಿನಿಟ್ ಒಂದು ಚೂರು ಬಾಗುಂಡೆ ಸ್ಪೆಷಲ್ ಸುದೇಶ್ ಬ್ರೋ ಪಕೋಡ ಇನ್ನೊಂದಿರಲಿ ಅಂಚನೆ ಕ್ಲಾಸ್ ಶರತ್ ಬ್ರೋ ಎಂಟ್ರಿ ಐನದು ಬೈಯಾಗಲ್ಲ ಜಿಮ್ ರಜೆ ಇದೆ ಒಮ್ಮೆ ಹೊಡೆದ ಒಮ್ಮೆ ಬೈಯಾಗ ಅದು ಓದಿದ್ವಿ ಬೇಸಪ್ಪು ಭಾರಿ ಬರಗಲ್ಲ ಉದ್ದೆ ಪದಾರ್ಥ ಲೈಟ್ ಮುಂಚೆ ಮಾಡ್ತಾ ಲೆಕ್ಕ ಮಾಡ್ಬೋದ್ಯಾ ಗಜ್ಜಿ ನಾನು ಬರ್ತಡು ನೀರು ಹೈಯಾಡು ಕೈಯಾಡು ಕಡೆ ಇಟ್ಕೊಡ ಅಂದ ಫ್ರೈ ಹೋಗ್ಬೋದು ತಾರೆ ಒಂದು ಆಗ್ತದ ಬಾರಿ ಟೇಸ್ಟ್ ಆಗ್ತದ ಇಂಚ ಇಲ್ಲಿ ಬೆಂಚಿ ತುಕ್ಕಲ್ಲ ಗಂಜಿಲ್ಲ ಡೈರೆಕ್ಟ್ ಪಾಡ್ಯ ಫೈನಲಿ ಎಂಕಲ್ನ ನೆಂಜಿ ಸುಕ್ಕ ಬಕ್ಕ ಗಜ್ಜಿ ಫುಲ್ ರೆಡಿ ಆಡು ಟೇಸ್ಟ್ಲ ಬಂತು ಸೂಪರ್ ಆದಿತ್ತು ಇಕ್ಲ ಟ್ರೈ ಮಲ್ಪಲೆ ಹೆಡ್ ಆಪ್ ಸೂಪರ್ ಆಪುಂಡು ಜಪನಂದು ಈ ಬ್ಲಾಗ್ ಮೀಡಿಯಾಗೆ ಏನು ಮಾಡ್ತಾರೆ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಬಂದಿದ್ದಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಎಂಜಿನಿಯರಿಂಗ್ ಸಪೋರ್ಟ್ ಮಾಡ್ತೊಂದಿಪ್ಪೆ ನೆಕ್ಸ್ಟ್ ಬ್ಲಾಗ್ ಅಂತಿಕ್ಕ ಬಾಯ್ ಬಾಯ್ ಸೊನ್ನೆರು ಗುಡ್ ನೈಟ್.